ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಮ್ಮ ಮನ್ಪುಗ ಸೋಯಾ ಚಿಕನ್ ಫ್ರೈ ಅವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲಿ. 1 kg ದಾತು ಚಿಕನ್ ದೆತೊಂದೆ ಬೋನ್ಲೆಸ್ ರೆಡ್ಡೆಲ್ನ ದೆತೊಂದೆ. ಮುಂಚಿದ ಪೊಡಿ 2 ಟೇಬಲ್ ಸ್ಪೂನ್ ದಾತು, ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು, ಸೋಯಾ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೊಂಡಾಂಡು. ಇತ್ತಂದೇನು ಸೈಟ್ ಮಿಕ್ಸ್ ಮನ್ಪೊಡು. ಮಿಕ್ಸ್ ಮನ್ಪುನಾಗ ನೀರ್ನು ಪಾಡೊನ್ನ ಬೊರ್ಚಿ ಚಿಕನ್ ಇತ್ತಿನ ನೀರೇ ಯಾವುಂಡು. ಚಿಕನ್ ಮಿಕ್ಸ್ ಮಂತಿನ ಬಕ್ಕ ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬಿಡೋಡು. ಒಂಜಿ ವೇಳೆ ಅರ್ಧ ಗಂಟೆ ಪೊರ್ತು ಮ್ಯಾರಿನೇಟ್ ಮನ್ಪೆರ ಆಪುಜಂಡ 10 ನಿಮಿಷ ಅಂಡಲ ಮ್ಯಾರಿನೇಟ್ ಮಂತೊಂಡಾಂಡು. ಇತ್ತ ಒಂಜಿ ಪ್ಯಾನ್ಗೆ ಒಂತ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಇಕ್ ಕೋರಿನ ಕಾಯರೆ ಪಾಡೊನೋಡು. ಕೋರಿನಿಯಾನು ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊಂದೆ. ಇತ್ತವೇನು ಕಾಯರೆ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ವೀಡಿಯೋನು ಶೇರ್ಲ ಮನ್ಪುಲೆ. ಇತ್ತ ತೂಲೆ ಕಾಯ್ದುಂಡು ಚಿಕನ್ ಒಂಜಿ ಸೈಡ್ ಅವೇನು ತಿರ್ಗದು ಪಾಡೊಂಡಾಂಡು. ಚಿಕನ್ದ ಪಿರೊಂಜಿ ಸೈಡ್ನು ಕಾಯರೆ ಬುಡೋನೋಡು. ಚಿಕನ್ ಇತ್ತಿನ ನೀರ್ದ ಅಂಶ ಮತ್ತು ಡ್ರೈ ಆಯ್ನೇಟ್ ಅವೇನು ಫ್ರೈ ಮಂತೊನೋಡು. ಇತ್ತ ಫ್ರೈ ಮಂತದಾತು ನಾವೆಂದೆತ್ತದು ಪ್ಲೇಟಿಗೆ ಪಾಡೋನುಗ. ಇತ್ತ ಒಂಜಿ ಬನಲೆಗ್ ಒಂತ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನಕ 2 ನೀರುಳ್ಳಿನು ಪಾಡೋನೋಡು. ಅಂಚನೆ 2 ಕಾಯಿ ಮುಂಚಿ ಕ್ಯಾಪ್ಸಿಕಮ್ ಒಂಜಿ ಪಾಡೊಂದೆ. ಇಂದೇನು ಒಂತ ಪೊರ್ತು ಇಂಚನೆ ಫ್ರೈ ಮಂತೊಂದುಪ್ಪೊಡು. ನೀರುಳ್ಳಿ ಮತ್ತು ಬಾಡ್ನೇಟ ಫ್ರೈ ಮನ್ಪುನದಲ್ಲ ಬೊರ್ಚಿ ಒಂತವು ಕ್ರಿಸ್ಪಿ ಆದೆ ಉಪ್ಪೋಡು ಆತ್ನೇಟ ಫ್ರೈ ಮಂತೊಂಡಾಂಡು. ನಾನು ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಒಂತೆ ರುಚಿಗೆ ಬೋಡಾಯಿನಾತು ಪಾಡೊಂಡಾಂಡು. ನಮ್ಮ ಎಕಡೆ ಚಿಕನ್ಗ್ಲ ಉಪ್ಪುನು ಪಾಡೊಂದ. ಈಗ ಉಪ್ಪುನು ಪಾಡೊನ್ನಾಗ ಜಾಗ್ರತೆಡು ಪಾಡೊನ್ಲಿ. ಇತ್ತ ಫ್ರೈ ಮಂದೊಂದಿನ ಚಿಕನ್ ಪಾರ್ದು ಮಿಕ್ಸ್ ಮಂತೊಂಡಾಂಡು. ಸಾಸ್ಡ್ಲ ಉಪ್ಪುದ ಅಂಶ ಉಪ್ಪುಂಡು. ಈಗ ಉಪ್ಪು ಪಾಡ್ನಾಗ ಜಾಗ್ರತೆಡು ಪಾಡೊನ್ಲಿ. ಯಾನಿ ಈ ಸಾಸನ್ನೇ ಪಾರ್ದಿನಿ. ಇಂದು ಡಾರ್ಕ್ ಸೋಯಾ ಸಾಸ್ ಪಿರ 1 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ಸೋಯಾ ಸಾಸನ್ನು ಪಾಡೊನ್ನ ಬಕ್ಕ ಸರಿಟ್ಟು ಮಿಕ್ಸ್ ಮಂತೊಂಡಾಂಡು. ಯಾನ್ ಮೂಲು 1 kg ಚಿಕನ್ ದೆತೊಂದೆ. ನಿಕ್ಕಲು ಒಂಜಿ ವೇಳೆ ಅರ್ಧ kg ಚಿಕನ್ ಮನ್ಪುನಾಂಡ ದೆತ್ತ ಅರ್ಧ ದಾತು ಪಾಡೊಂಡಾಂಡು. ಇತ್ತ ಸ್ಪ್ರಿಂಗ್ ಆನಿಯನ್ ಪಾಡೊಂದುಲ್ಲೆ. ಚಿಕನ್ ಫ್ರೈ ಮಂತದಿತ್ತುಂಡಲ ಯಾನಂದೇಟೆ 10 ನಿಮಿಷದ ಪೊರ್ತು ಚಿಕನ್ ಬೇಯ್ಪವೊಂದೆ. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದಿದ್ದು ಚಿಕನ್ ಇತ್ತಿನ ನೀರ್ದ ಅಂಶ ಆಜಿನೇಟ ಚಿಕನ್ ಇಂಚನೆ ಮಿಕ್ಸ್ ಮಂತೊಂದುಪ್ಪೊಡು. ಸೋಯಾ ಚಿಕನ್ ಫ್ರೈ ಇತ್ತೆ ರೆಡಿ ಆತುಂಡು. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.